ಮತ್ತೆ ನಮ್ಮ ಮನ್ಪುಣಿಂಚಿನ ಪಂಡ ಒನ್ನಿ 27ನೇ ತಾರೀಕು ಪಂಡ ಫೆಬ್ರವರಿ 10 ಓಡೆ ಬೈಯಡು 6 ಗಂಟೆದ ಪೊರ್ತುಗು ಮನ್ಪಡಾಯಿನಂಚಿನ ಬೇಲೆಂದು ಪಂಡ ನಮ್ಮ ಇಲ್ಲದ ಆ ಒಂಜಿ ಜಾಲದ ಕುಡೇಟ್ ಒಂಜಿ ಬರೀಟ್ ಆ ಭೂಮಿಯಪ್ಪೆಗೆ ಆ ಪಿದಾಯಪ್ಪನ ಕೊಟ್ಟು ಆನಗ ನಂಗೆ ಪಂಡ ಪಿದಾಯ ಕೊಂಜನಕ್ಲಿಗೆ ನಮಗೆ ಗೊತ್ತಿಪ್ಪು ಮಾತೆರೆಗ್ಲ ಒಂಜಿ ತಿಂಗಳು ಒಂಜಿ ಪಿದಾಯಪ್ಪನ ಆ ದಿನ ಬನ್ನಗ ನಂಗೆ ಆ ಡೇಟ್ ಗೊತ್ತಿಪ್ಪುಂಡು ಆ ಪ್ರಕಾರ ನಮ್ಮ ಭೂಮಿಯಪ್ಪನ ಒಂದು ಪಿದಾಯಪ್ಪನ ದಿನ ಒನ್ನಿ 27 ತಾರೀಕು ದಾನಿಂದ ಪಂಡದು ನಮ್ಮ ತೀರ್ಮಾನ ಮಂತದ ಆ ಪ್ರಕಾರ ಬಯ್ಯ ಅನಗ ಆ ಭೂಮಿ ಅಪ್ಪೆ ಪಿದಾಯಪ್ಪನಂಚಿನ ಪೊರ್ತರು ಅಪ್ಪೆಗೆ ಒಂಜಿ ಮಡಲದ ಒಂಜಿ ಗುಂಡನ್ನು ಕಟ್ಟದು ಕೊರಡಪ್ಪನು ಐದು ದುಂಬತ್ತ ನಮ್ಮ ಜಾಲದ ಪುಡೇಟ್ ಒಂಜಿ ಪುಡೇಟ್ ಅಂಬಿ ಅಡಿಸಿದ ಶುದ್ಧ ಮಲ್ಪನೆ ಇತ್ತ ಶುದ್ಧ ಮಲ್ಪೊಂದುಲ್ಲೇರು ಅಂಚು ಮಾಡಿ ಈ ಸಿಕ್ಕು ನೀರು ಅಂಚು ಮಾಡಿ ಪೆನ ಒಂಜಿ ಮಟಲ್ದ ಗುಂಡ ತಯಾರಂಡಿ ಅವು ದಾಯ ದೀಪನೆ ಪಂಡ ಒಂಜಿ ಕತ್ತಿಲ ಒಂಜಿ ಮೈಪುಳ ಅವು ದಮ್ಮ ದುಂಬುದಕ್ಲೆ ಒಂಜಿ ಚಂಗತ್ತ ದೀಪನೆ ಪಂಡ್ಪೇರು ಪಂಡ ಈ ಪಿದಯ ಐನ ಪೊಂಜನಕ್ಲು ಅತ್ತನ ಅಂಡ ಪೆದ್ದೊಲ್ತಿ ಪೊಂಜನಕ್ಲು ಮುಕ್ಳಿಗೆ ಮಾತೆರೆಗ್ಲ ಈ ದುಷ್ಟ ಶಕ್ತಿಗಳು ಬರ್ಪುನಂಚಿನ ಸಂದರ್ಭ ಜಾಸ್ತಿ ಪುಣಿಗೆ ಪಂಡ ಈ ಪೆದ್ದೊಲ್ತಿನಕ್ಲಿಗೆ 40 ದಿನ ಮುಟ್ಟ ಒಂಜಿ ಓಡೆಲ ಪಿದೈ ಪೋನಗ ಒಂಜಿ ಚಂಗ ತಪಾತ ನೋಡು ಒಂಜಿ ಬಿಸತಿನ ಅಂಡಲ ಒಂಜಿ ಕರ್ಬದ ತುಂಡು ಪತ್ತೊಂದು ಪೋಡು ಪಂಡದು ನಮ್ಮ ಹಿರಿಯಕ್ಲು ಪಂಡ್ಪೇರು ಆ ಪ್ರಕಾರ ನಮ್ಮ ಆ ಭೂಮಿ ಅಪ್ಪೈತೆ ಅಬಲಯದುಳ್ಳೇರಿ ಪಿದೈ ಐನಂಚಿನ ಪೊರ್ತುಡು ಮೈತ ಶಕ್ತಿನ ಕಲೆವನ್ನಂಚಿನ ಪೊರ್ತುಡು ದುಷ್ಟ ಶಕ್ತಿಗಳು ಬರ್ತದೆ ಆರೆಗೆ ಪೀಡೆ ಪಿಶ್ವಾಸಿಗಳು ದುಂಬುದ ಕಾಲಡು ಮಾತ ಇತ್ತದಲ್ಲ ಕತ್ತು ಕೆಲವು ಶಕ್ತಿಗಳು ಮಾತ ಬರ್ತದೆ ಸೇರೋನಂಚಿನ ಸಂದರ್ಭಗಳು ಜಾಸ್ತಿ ಇತ್ತಲ್ಲಿ ಅಪ್ಪ ಇತ್ತ ನಮ್ಮ ವೈಜ್ಞಾನಿಕವಾದ ಬದಲಾದ ವಿದ್ಯುತ್ ಇಂಚಿನ ಮಾತ ಕೆಲವು ಉಪಕರಣಗಳು ಮಾತ ಬತ್ತ ಹಿಡಿದು ಬಕ್ಕ ಆ ಕೆಲವು ಶಕ್ತಿಗಳು ಐನತ್ತು ದೂರ ಹೋದು ಅಲ್ಪ ಅಲ್ಪ ಇಲ್ಲಿಗಳು ಬಕ್ಕ ಗುಡ್ಡೆಗಳು ಮಾತ ಹೋದು ಒಂದು 500,000 ಇತ್ತ ಅಂಚಿನ ಸಂದರ್ಭಗಳು ಭಾರಿ ಕಡಿಮೆ ಉಂಟು ಆಂಡಲ ನಮ್ಮ ಹಿರಿಯಾಕ್ಲ ನಂಬಳಿಕೆದ ಪ್ರಕಾರ ಆ ಭೂಮಿ ಅತ್ತೆಗೆ ಒವ್ವೇ ಒಂಜಿ ರೀತಿಯ ತೊಂದರೆ ಆಯರ ಬಳ್ಳಿ ಆರ ಕೋಡಿ ತೋಣಿಯರ ಬಳ್ಳಿ ಅರೆನ ಮೈತ ಮಿತ್ತಿಡು ಬೇತೆ ದುಷ್ಟಶಕ್ತಿಗಳು ಸೇರುಂಡ ನಮ್ಮ ಭೂಮಿಗೆ ಅವು ನಮಕ್ ತಿಕ್ಕುನಂಚಿನ ಫಲವಸ್ತುಗಳಿಗೆ ಪೆಟ್ಟಾಪುಂಡು ಪನ್ಪುನ ಉದ್ದೇಶಡ್ಲ ಆ ಅಪ್ಪೆಗೆ ಅಸೌಖ್ಯ ಆಪುಂಡು ಪನ್ಪುನ ಉದ್ದೇಶಡ್ ಆ ಒಂಜಿ ಕತ್ತಿನಂದೆಲ್ಲ ದೀತುಂಡು ಇಂದು ಪೊನ್ನಿ 27ನೇ ತಾರೀಕು ದಾನಿ ಮನ್ಪುನಂಚಿನ ಈ ಕಾರ್ಯಕ್ರಮ ಈ ಡೇಗೆ ಮುಗಿಲಿ.